ಬಂಗುಡೆ ತೊಂದ ಬಂಗುಡೆ ಫ್ರೈ ಮಾಡ್ತದ ಬಾರೆ ಬೇರೆ ಮಾಡ್ತದೆ ಫಸ್ಟ್ ಮೇಲೆ ಕ್ಲೀನ್ ಮಾಡ್ತದ ಅಂದು ತಿನ್ಪುಲಕನೆ ಬರ್ಪೇರು ಅಂಗಡಿ ಎತ್ತಿಂಡು ಅಂಡ ಪೂರ ಬಂಗುಡೆ ಇಡಿಸ್ತಿದ್ದ ತೆತ್ತಿ ಗೊತ್ತುಂಡೆ ನಾಡಲ್ಲಿ ಬಂಗುಡೆ ತೆತ್ತಿ ಒಂದೇಜಿ ಬಂಗುಡೆ ತೆತ್ತಿರ್ತದೆ ಒಂದೇಜಿ ಬಂಗುಡೆ ತೆತ್ತಿರ್ತದೆ ಜೂಜು ಏಯ್ ದಾದಮ್ಮೆ ತಿನ್ಪನ ಮೀನು ಕುತ್ತಿಲ್ಲ ನಾಲ್ಕು ಮೀನು ತಿನ್ಪನ ಅಯ್ಯ ಮೀನು ತಿಂತಿದ್ದೆ ಮಕ್ಕಳ ಮೀನಿಗೆ ಬರ್ತಿ ಮೀನು ಪಾಡು ಜಂಕ್ಲಾಗ ಎಂಗ್ಲ ಮ್ಯಾಗಿ ತೊಲೆ ದೂರ ಕುಲೊಂದಾಲು ನಾನು ಬಂಗುಡೆ ಒಂಚೂರು ದೇತೊಂದು ಎಲ್ಲಾಡೆ ಅಂಕಲ್ ಎಲ್ಲಾಡೆ ಮೀನು ತಿನ್ಪನಕ್ಲೆ ಇರಲಿ ಜಾನೊಟ್ಟಿಗೆ ತಿನ್ಪುನಿ ಕ್ಲೀನ್ ಮಾಡ್ತೀವಿ ಸೋಪು ಮ್ಯಾಗಿ ಮಂಜಾಲದ పొడిలా ఉప్పుల పాడు సరి లుంబుగా మంజాల దొడిలా ఉప్పుల పాండ పురలిప్పుజు వాయేతు పురంద మీనుల ಫುಲ್ಲು ಸೋಪು ಕ್ಲೀನ್ ಆಂಡು ಮೀನು ಫುಲ್ಲು ಕೊಂಜಿ Dia pada suku kui pun ulai gila. Kami teh masala ready mantu banyak. Dada program board bandu. Mincu podi dekonde. Garam sunti beli taste dekonde. Boka jiri podi dekonde. Boka kottambari podi dekonde. Boka chicken sukka podi dekonde churu. Rendu kali muuji bangude senadara aikete bodu aat maatrade paadandille. 1 teaspoon दात चिकन सुक्का पड़ी देते हैं अर्ध स्पून दात जीरिगे पड़ी देते हैं
ಅರ್ಧ ಸ್ಪೂನ್ ಆಯ್ತು. ಒಂದು ಕಾಲು ಸ್ಪೂನ್ದಾತು ಕೊತ್ತಂಬರಿ ಪುಡಿ ಇದ್ದಾನದಿಲ್ಲ. ಮೆಂತ್ಯದ ಪುಡಿ ಒಂದು ಸ್ಪೂನ್ ಜೊತೆನೆ ಒಂದೆರಡು ಸ್ಪೂನ್ ಮೆಂತ್ಯದ ಜೊತೆ ನಾನು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಇರ್ತದೆ. ಲಿಂಬೆ ಪುಡಿ ಉಂಟು, ಲಿಂಬೆ ಪುಳಿ ಮಸ್ತ್ ಸೋಕಾಪು ಲಿಂಬೆ ಪುಳಿ ಉಂಟುಂಡ ಟೇಸ್ಟ್ ಬರ್ತಾನೆ. ಪುಳಿ ಇಡ್ದಲ್ಲ ಕಾಲು ಚಮಚದಾತು ಮಂಜಲ್ ದೊಡಿ ಪಾಡುವೆ. ಚೂರು ನೀರು ಬೋಂಡ ಪಾಡಲಿ, ಚೂರು ನೀರು ಪಾಡಿ ಚೂರು ಉಪ್ಪು ಪಾಡಿದ, ಒಂದು ಸ್ಪೂನು ಉಪ್ಪು ಪಾಡಂಗಿಲ್ಲ. ಮಸಾಲ ಮಸಾಲ ಉಳ್ಳಾಗಿಲ್ಲ ಸರಿ ನಿಮ್ಮಂತಂದ ಎಡ್ಡೆ ಇಟ್ಕೊಂಡು ಏನಂಜಿ ಅರ್ಧ ಗಂಟೆ నేను ಮಸಾಲೆ ಇಪ್ಪಾಡು ಸೋಪು ಅದಕ್ಕೆ ಫ್ರೈ ಮಾಡ್ಕೊಳ. ಮಸಾಲ ಇತ್ತದನ್ನು ಬಂಗುಡೆದು ಅರ್ಧ ಗಂಟೆ ಆಂಡದು ಇದು ಮತ್ತೆ ಬಾರದರಿಟ್ಟು ಫುಲ್ಲು ಮಂತಿಕ నేను ಒಂಚೂರು ಬಾಡದೇನ ಬಾರದರಿನ ಮತ್ತೆ ಬಾರದರಿಕ್ಕೆ ಚೂರು ಎಣ್ಣೆದ ಪಸ ಮುಟ್ಟವನ್ನೇ ಅಂದ ಮಸಾಲ ಪೂರ ಬಾರದರಿಕ ಪಕ್ಕ ಹತ್ತುಜಿ ಇದಕ್ಕೆ ಪಕ್ಕ ದಾಲ ಮಸಾಲೆ ಇಂಚ ಪಾಡ್ಯಾರ ದಾಲ ಎಣ್ಣೆ ಪಾಡ್ರಿಜ್ಜಿ ಮಂಚಿಂಜಿ ಮನ್ಪುನಂಗ ಬೂರ್ನೆಗೋಸ್ಕರ ಅಲ್ಲಿ ಟೈನು ಕಟ್ಟೊಂದುಲ್ಲೆ
ಎಂಗ್ರೀನ್ ಇದಕ್ಕೆಲ್ಡು ಫ್ರೈ ಮಂತೊಂದಿಲ್ಲ ಕೊಂಚೂರು ಎಣ್ಣೆ ಪಾಡಿದ ಕಾವಲಿಗೆ ಕಾವಲಿಗೆ ಕಾಯಲ್ಲಿ ಮೆಣಸಿನಕಾಯಿ ಅಡಿನಲ್ಲಿ ಬಂತು ಬಾಡ್ಗ ಸೋಕು ಗೆಂಡಾಡು ಕಾಯ್ದನೆಗಳು ಗೆಂಡಾಡೆ ದೀತೀನಿ ಮೆಲ್ಲವಾರೆ ತೂಕೊತ್ತದಿಜಿ ಸೋಕು ಕಾಯ್ದಂಡು ಇತ್ತ ದೆಪ್ಪುಗ ಇತ್ತು ಗಿಚ್ಚ ತೂಕ ಹೆಂಚಾತನ್ ಬಂದದು ಫುಲ್ಲು ಗಿಚ್ಚಂಗಿಲ್ಲ ಮಸ್ತ್ ಸೋಕು ಕಾಯ್ದಲು ಪಾರ್ ಸೋಕು ಬೈದಲು ತಿಂದು ತೂಕ ಹೆಂಚಾತನ್ ಬಂಡದು ಕೆಲವರಿಗೆ ಎಣ್ಣೆ ಪುರ ತಿಂದು ನಾಪುಜದ ಹಾಕ್ಲಿಗೆ ಮಸ್ತ್ ಎಡ್ಡೆ ಉಲಯಾತ ಎಣ್ಣೆ ಪೋಪುಜಿ ದೇತ ಮತ್ತು ಲಿಂಬೆ ಪುಳಿ ಪುಂಟು ತಿಂಡ ಮಸ್ತ್ ಅಟ್ಟೆ ಹಾಕೋಣ ನಮ್ಮ ಇಂಥ ಫ್ರೈ ಮಾಡ್ತೀನಿ ಮಸ್ತ್ ಟೇಸ್ಟ್ ಉಂಟು ಓಕೆ ಬಾಯ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅಂಕಲ ವೀಡಿಯೋಗೂ ಲೈಕ್ ಕೊರಲಿ ಅಂತಲೇ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಏಪಲ ಇನ್ನಿನ ಕಲ್ಡಕ್ಕೆಯನ್ನು ಸಬ್ಸ್ಕ್ರೈಬ್ ಮಾಡ್ಲಿ ಪ್ಲೀಸ್ ಇದು ಆಯ್ನಾತು ಶೇರ್ ಮಾಡ್ಲಿ ವಿಡಿಯೋನು